ಸೊ ಕನ್ನಡದ ಒಂದು ವಿಭಿನ್ನವಾದ ಸಿನಿಮಾ ಬರೋಂದ್ರು ಆ ಸಿನಿಮಾದ ನಾಯಕಿ ಪಕ್ಕ ಏರ್ಲತ್ತ ನಮ್ಮ ತುಳುನಾಡದ ಸುಪುತ್ರೆ ಬಂದು ಪನ್ಪ ಸೊ ಆರ ಒಟ್ಟಿಗೆ ಇರ್ಲಿರಿನಿ ಸರ್ ತುಳುನಾಡಿಗೆ ಬೈದಾರು ವಾಪಸ್ ಕನ್ನಡ ಸಿನಿಮಾ ಮಲ್ತದು ಕನ್ನಡ ಒಂದು ಎಡ್ಡೆಂಚಿನ ಟಾಪಿಕ್ ಬರ್ತದೆ ಆ ಸಿನಿಮಾದ ಟೀಸರ್ ತುಯ್ಯ ಐತೆ ಭಾರಿ ಪುರ್ಲಾದ ಬೈದನು ಅಂಚನೆ ಯೂಟ್ಯೂಬ್ಲ ಎಡ್ಡೆ ವ್ಯೂಸ್ ಬೈದನು ಜನಕ್ಕೆ ಕಮೆಂಟ್ಸ್ಲ ಎಡ್ಡೆ ಬರೋದು ವಾಟ್ ಡಿಡ್ ಯು ಫೀಲ್ ಆ್ಯಕ್ಚುಲಿ ಹಿಂದೆ ತೂನಗದಾದ ಫೀಲ್ ಫಸ್ಟ್ ಆಫ್ ಆಲ್ ನಾನು ತುಳುತ್ತೇನೆ ಮುಲ್ತೇನೆ ನಮ್ಮ ಕಟೀಲ್ ತಪ್ಪೇನೆಲ್ಲ ದೈವದೇವನ ನೆಲೆತ್ತೇನೆ ಅಲ್ಲ ಮುಲ್ತೇನೆ ಸೊ ಫೀಲಿಂದ ಇರ್ದಿಲ್ಲ ನಮ್ಮ ಒಂಜಿ ಊರ್ದ ಸಬ್ಜೆಕ್ಟ್ ಪತ್ತೊಂದು ಈತ್ ಮಲ್ಲ ಪಿಕ್ಚರ್ ಮನ್ಪುಂಡು ಇಟ್ಸ್ ಅ ಪ್ರೌಡ್ ಫೀಲ್ ಆಯ್ತು ಲೀಡಿಂಗ್ ಇಟ್ಟು ತಿಕ್ಕದು ಪನ್ನಾಗ ಇಟ್ಸ್ ಅ ಪ್ರೌಡ್ ಫೀಲ್ ಯಾನಿತ್ತಂದ್ರೆ ನನ್ನ ಎರಡನೇ ಸಿನಿಮಾ ಕರಾವಳಿ ಬದ್ದು ನನ್ನ ಫಸ್ಟ್ ಸಿನಿಮಾ ಐಟ್ಲ ಯಾನು ಊರ್ದಾನೆ ಒಂಜಿ ಕಾನ್ಸೆಪ್ಟ್ ಮಂತೊಂದುಲ್ಲ ಮನ್ನಾಗ ಯಾನು ಬ್ಲೆಸ್ಡ್ ಯಾನು ಐತ ಮಿತ್ತದಾದನ ಪೇರು ಒಂಜಿ ನಮಕೊಂಜಿ ದೈವದೇವನ ಒಂಜಿ ಉಪ್ಪುಂಡು ಆಯ್ತು ಒಂಜಿ ದಯ ಅಫ್ಕೋರ್ಸ್ ತುಳುತ್ತ ಯಾವುದು ತುಳುತ್ತೊಂಜಿ ಸಬ್ಜೆಕ್ಟ್ ತಿಕ್ಕದು ಈತ್ ಮಲ್ಲೋಡು ಪೋಪುನ್ ಮಾಡಾಗ ಇಟ್ಸ್ ಒಂಜಿ ನಮಕ್ ಆಯ್ತು ಒಂಜಿ ಬ್ಲೆಸ್ಸಿಂಗ್ಸ್ ದೈವದೇವನ ಬ್ಲೆಸ್ಸಿಂಗ್ಸ್ ಉಂಡು ಅರ್ಥ ಆ್ಯಂಡ್ ಬತ್ತದು ಕನ್ನಡ ಹಿಂದಿ ರಡ್ಲ ಆವೊಂದುಂಡು ಆ್ಯಂಡ್ ಬೇತ ಲ್ಯಾಂಗ್ವೇಜ್ಲ ನಮ್ಮ ಟ್ರೈ ಮಂತೊಂದುಲ್ಲ ನಮ್ಮ ಆಲ್ಮೋಸ್ಟ್ ಫಿಲ್ಮ್ಲ ಸ್ವಲ್ಪ ಪರ್ಸೆಂಟ್ ನಮ್ಮ ಫಿನಿಶಿಂಗ್ ಇಡುಲ್ಲ ಒಂಜಿ ನಾನೊಂಜಿ ಪ್ಯಾಚ್ ವರ್ಕ್ಲ ಸಾಂಗ್ ಇಡ್ಲಲ್ಲ ನಿಖುಲ್ ಮಾತ ಟೀಸರ್ ತೋರುತ್ತೆ ಇರೇ ಖುಷಿ ಅನ್ನೋದು ನೆನ್ನೆ ತಿತ್ತಂಡೆ ಸೊ ಲಾಸ್ಟ್ ಮಾರ್ಚ್ 2025 ನಿಖಿಲ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಕುಡ್ಲಾಡಿ ಸ್ಟಾರ್ಟ್ ಮಾಡ್ತಿರ್ತಾರೆ ನಮ್ಮ ಕುಡ್ಲಾಡಿ ಮಾತ ಒಟ್ಟಿಗೆ ಮೀಟ್ ಆದಿತ್ತು ಪ್ರೆಸ್ ಮೀಟೆಡ್ ಸೊ ಅಲ್ಪರ್ದು ಹಿರಿಮುಟ್ಟ ಬಂದಾಗ ಇತ್ತು ಫಸ್ಟ್ ಇತ್ತ ಒಂದು ಇರ್ನ ಫಸ್ಟ್ ಲೀಡ್ ಕ್ಯಾರೆಕ್ಟರ್ ಬಂದು ಪನ್ನೊಲಿ ಅನ್ನ ಸೊ ಹೌ ಎಂಚ ಪೋಪುಡು ದಾಪಂಡ ಇರ್ನ ಫಿಸಿಕ್ಸ್ ಮಾತ ತುಯ್ಯಾನು ಟೀಸರ್ಡ್ ಯು ಬಿಲ್ಟ್ ವೆರಿ ಗುಡ್ ಸೊ ವಾಟ್ ಈಸ್ ಯುವರ್ ಫಾಲೋವರ್ಸ್ ಫೀಡ್ಬ್ಯಾಕ್ ಫಾರ್ ದಿಸ್ ಫಸ್ಟ್ ಆಫ್ ಆಲ್ ಆ ಕ್ಯಾರೆಕ್ಟರ್ಗೆ ಕೇನು ಅಂತ ಇರಾಗ ಒಂಜಿ ವೈಲ್ಡ್ ಟೈಗರ್ ಸಫಾರಿ ಪಂಡನೆ ಆ ಒಂಜಿ ದಾದನ ಪೇರು ಆ ಜರ್ನಿಡ್ ಮಸ್ತ್ ವೈಲ್ಡ್ ದ ಟೈಗರ್ಸ್ ಉಪ್ಪುರ ಅಪ್ಪಗ ನಮ್ಮ ಆ ಒಂಜಿ ಹೈಡರ್ ಹಂಟಿಂಗ್ ಮನ್ಪೋಡಂಡ ನಮ್ಮಲ ವೈಲ್ಡ್ ಅದು ಉಪ್ಪೋಡು ಸೊ ಯಾನ್ ಒಂಜಿ ಪರ್ಸನ್ ಯಾನೊಂಜಿ ಆ ಕ್ಯಾರೆಕ್ಟರ್ ಒಂಜಿ 4 ಜನಕ್ಕೆ ಅಥವಾ 10 ಜನಕ್ಕೆ 50 ಜನಕ್ಕೆ ಹಾಕೊಂದುಲ್ಲೆ ಅಂತ ಬಂದಾಗ ಹಿ ಶುಡ್ ಬಿ ದಟ್ ಕ್ಯಾರೆಕ್ಟರ್ ಹೀ ಲುಕ್ಸ್ ಲೈಕ್ ಏನೋ ಮ್ಯಾಸಿವ್ ಏನೋ ಹೆಂಗೆ ಐಕ್ ಪ್ರಿಪರೇಷನ್ಸ್ ಇತ್ತು ಮೂವಿಗೆ ದಾದ ಬೋರ್ಡ್ ಇತ್ತು ಅವು ಮಾತ ನಮ್ಮ ಡೈರೆಕ್ಟರ್ ಸರ್ ಎಂಚ ಪಂದುಕೂರು ಅಂತ ನಮ್ಮ ಮಂತು ಅಂತ ಆ್ಯಂಡ್ ಎಸ್ ಫಾಲೋವರ್ಸ್ ಅಂತ ಬಂದಾಗ ಏನು ಸಿನ್ಸ್ 10 years ಆಂಡ್ 6 pack ಏನು ಉಪ್ಪು ಏಪಗ್ಲ ಸೊ ಖುಷಿ ಅವ್ರು ಏನಾರ್ದು ಒಂಜಿ ಕ್ರೆಡಿಟ್ ಈರೇ ಪಂಡರ್ ಫಿಸಿಕ್ ಎಡ್ಡೆ ಮಂತದರ್ ಇಟ್ಸ್ ಬ್ಲೆಸ್ಸಿಂಗ್ಸ್ ಆ್ಯಂಡ್ ಈರು ಆತ್ ಮನ್ನಾಗ ನಿಕ್ಕಲಿದ್ದ ಈತ್ ತೆರಿದಿನಾರು ಈತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಏತೋಯ್ತು ಆ್ಯಕ್ಟರ್ಸ್ ನಕ್ಲಿ ಇಂತ ಉದ್ಪನಾಗ ಎಂಕ್ಲೆ ಅಪ್ರಿಷಿಯೇಟ್ ಮನ್ಪೋರಂಡ ಎಂಕ್ಲ ಒಂಜಿ ಎಂಕ್ಲು ಮಂತದ ದಾದ ಮಂತದ ಐಕೊಂಜಿ ಸಾರ್ಥಕ ಅಂತ ಪಾನಲ್ಲಿ ಸೊ ಈ ಮಾತೆರಿಗ್ಲಿ ಖುಷಿ ಹಾಕೊಂಡು ಅಂಡ ಎನ್ನ ನಮ್ಮ ನೀರು ಫಾಲೋ ಮನ್ಪೇರು ಅಕ್ಲಿಗ್ಲಿ ಖುಷಿ ಹಾಕೊಂಡು ಇಟ್ಸ್ ನಮಕ್ಲು ಒಂಜಿ ಖುಷಿ ತಾನೆ ವಿಷಯ ಆ್ಯಕ್ಚುಲಿ. Thank you very much for speaking with us, and we are excited to see you on a big screen. Thank you so much. We will see you soon. Yes. Thank you. Thanks a lot. Take care. Thanks.